ಹಲೋ ಹಾಯ್ ಏನು ಚೊಲ್ಲಾರ ಮಾತಾ ಇನ್ನೊಂಜಿ ದಾದ ವೀಡಿಯೋ ಮಂತಂದುಲೆ ಪಂಡ ಕೋಡಂಜಿ ವೀಡಿಯೋ ಪಾಡಿ ದಾದ ಗೊತ್ತನೆ ಕೋಡಂಜಿ ರಾತ್ರಿ ಅವಳ ಪಾರ್ದಿನಿ 6 ಗಂಟೆ 6:30 ಗಂಟೆ ನಾ ವೀಡಿಯೋ ಪಾಡ್ತೀನಿ ಒಂಜಾತಿ ಪೂರ್ಣಿಮಾರಿ ಎತ್ತು ಸಲ ಪಂಡು ಅಟೋ ಡಬ್ಬಿಂಗ್ ದಾದ ಡಬ್ಬಿಂಗ್ ಪೂರ್ಣಂದೆ ಗೊತ್ತು ಜಂಕ್ ದಾದ ಇಂಗ್ಲೀಷ್ ಪಾತೇರು ಅಲ್ಲ ಇಟ್ಟು ಗೊತ್ತು ಯಾನ್ ಪಾತೇರು ನಾನು ಒಂಜಿನ ಹೆಚ್ಚಾಯಿಟ್ಟು ಪೂರ ಇಂಗ್ಲೀಷ್ ಅಲ್ಬಗಳು ಓದಿಪ್ಪು ಅಂಚಾತ್ ಸರ್ ದಾದ ಮಂದೆ ಬಂಡ 6 ಗಂಟೆಗೆ ಒಂಜಿ ಪಾಡಿನಾಗ ಬೂರ್ದಾನಾಗ ನೀವು ಕಾಲ್ ಬರ್ತೇನೆ ದಾದೆ ನಿನ್ನ ವೀಡಿಯೋ ಇಂಗ್ಲೀಷ್ ಪಾತೇರುವ ಇನ್ನು ಪೋಯ ಡಿಲೀಟ್ ಮಂತೆ ಹೇಳ್ದು ಬೊಕ್ಕದಾದ ಮಂತೆ ಗಿರೊಂಜಿ ಇಪ್ಪಡು ಪಂಡದು 8 ಗಂಟೆಗೆ ಪಾಡಿ ರಾತ್ರಿ 8 ಗಂಟೆಗೆ ಒಂಜಿ ಪಾಡಿ ತೂಕ ಆಂಡಲ ಬುಡ್ಪುಜವು ತ್ಯಾಡ್ ಅಂಚ ಬೂರ್ನಿ ಅಂಚ 8 ಗಂಟೆಗೆ ಪಾರ್ದು ಪಿರಪೋದು ತೂಪೆ ಪಿರಲ ಇಂಗ್ಲೀಷ್ಡೇ ಪಾತಿರೋದಿಲ್ಲ ಎನ್ನ ತುಳು ಒಂಜಿಲೆ ಹೆಚ್ಚಿ ಇಂಗ್ಲೀಷ್ಡೇ ಪಾತಿರೋದಿಲ್ಲ 5 ಬೊಕ್ಕದಾದ ಮಂತೆ ಪಿರಪೋಯ ಡಿಲೀಟ್ ಮಂತೆ ಅಂಚ 8 ಗಂಟೆಗೆ ಬಂದಾಗ ಪಿರ ಅಂಚ ಬೂರ್ಲ ಪಿರದಾದ ಮಂತೆ ಪಿರ ಡಿಲೀಟ್ ಮಂತೆ ತಾಲ ಆವಡು ತೂಕ ಪೋಯ್ಜಿನ ಆತೆ ಪೋನು ಪಂಡ ಪಿರ ಎನ್ಮ ಪತ್ತೇಕ್ ಪಿರ ವೀಡಿಯೋನು ಪಿರ ಅಪ್ಲೋಡ್ ಮಂತದಾದ ಅಪ್ಲೋಡ್ ಆಯ್ ಬೊಕ್ಕ ಪಿರ ತುಯ್ಯಬೋದು ತೂಕ ಎಂಚ ಬೈತನು ತೂಕ ಓದು ತೂ ನಂಗೆ ಒಂಚೂರು ಸಮಾಧಾನ ಅಪ್ಪ ಮೂರ್ನ ಎನ್ನ ಸ್ವರನೆ ಬರ್ತೇನೆ ಯಾ ಪಾತ್ರನೇ ಬರ್ತೇನೆ ಒಂಚೂರು ಸಮಾಧಾನ ಅದು ಒಂದು 10 ನಿಮಿಷ ಮಾತ್ರ ಐದು ಒಕ್ಕ ಪಿರ ಪನೊಂದುರಿಯೋರಿಯೇ ಬರ್ತದೆ ಪನೊಂದುಲ್ಲೇರು ಇಂದೇ ಈನ ವೀಡಿಯೋ ದಾದೆ ಇಂಗ್ಲೀಷ್ ಪಾತನೊಂದುಲ್ಲೇರು ಫಸ್ಟ್ ಸರಿ ಇತ್ತೇನೆ ಒಕ್ಕನಾಗ ಪಿರ ಇಂಗ್ಲೀಷ್ ಬರ್ತೇನೆ ಇದು ನಾನು ಅನ್ನ ಪಿರ ಡಿಲೀಟ್ ಮನ್ಪುನಿ ಪಿರ ಪಾಡ್ನಿ ಸೈಯಡ್ ಅಂಚೆ ಬಂಡೆ ಅಡೆಗೆ ಬುಡ್ದು ಬುಡಿ ಐಟಿ ಅಂಚ ಡೌಟ್ ಒಂದು ದಾದ ಬಣ್ಣ ಪೋದು ಯಾನಂಚೇರಿ ಸ್ಟಾರ್ಟಿಂಗ್ ಪೋದು ತೂತೆ ಕರೆಕ್ಟ್ ಇತ್ತೇನೆ ಎನ್ನ ಸ್ವರನ ಇತ್ತೇನೆ ಯಾನೇ ಪಾತೇರ್ನ ಪುರ ಇತ್ತೇನೆ ಬೊಕ್ಕ ಪಿರ ದಾದ ಸಣ್ಣಿ ಮೀರು ತೆಡ್ಲಾಕ್ ನನಗೆ ಗೊತ್ತು ಎನ್ನ ಚಾನೆಲ್ ತೆಡ್ಲಾಕ್ಲೆಕ್ಕ ಆತನೆ ಅಮ್ಮ ಪೂರಲ್ಲ ಕ್ವಶನ್ ದಾದೆ ಏನ ಚಾನೆಲ್ ಅಂಚಾಪ್ನಿ ಎಂಕೆ ಗೊತ್ತಿತ್ತು ನಿಂಚಾನ ಒಂಜಿ ಯೂಟ್ಯೂಬ್ ದಕ್ಲೆ ಫಾಲ್ ಮಂತ್ ಕೇನ್ನಲ್ಲ ಕೆಪ್ಪೊಡ್ತಾನೆ ಅದಾಗೆನ್ನ ಚಾನೆಲ್ ಅಂಚಾಪ್ನಿ ಅವೊಂದು ವಿಚಿತ್ರ ಮಾತಾಡಿ ಒಂಜಿ ಯೂಟ್ಯೂಬ್ ದಕ್ಲೆ ಮಿನಿ ಕಾಂಟ್ಯಾಕ್ಟ್ ಮಾತಾಡಲ ನಂಬರ್ ಮಿನಿ ಇತ್ತದುಂಡ ಯೂಟ್ಯೂಬ್ ದಕ್ಲೆ ವೀಡ್ ರೆಪ್ ಅಂದು ಪೂರೆಲ್ಲ ಕಾಲ್ ಬಂತದ್ದು ನೆರ್ತರ ಎನ್ನ ಚಾನಲ್ದಾಗ ಅಂಚಾತೀನಿ ಎನ್ನ ಚಾನಲ್ದಾಗ ಇಂಚಾತೀನಿ ಐಟೊಂದು ಯೂಟ್ಯೂಬ್ ದಕ್ಲೆ ಬಚಾವಾತೀರು ಅಂಚೆ ಎನ್ನ ಏಸಲ್ಲ ಯಾರು ಏತು ಸೋಪು ಹಿಂಗಲ್ಲ ಕಿನ್ನಿಯ ಕತ್ತೊಂದು ಸೋಪು ವಿಡಿಯೋ ಅಂತಿತ್ತು ಪೂರೆಲ್ಲ ಗಡಿಬೋದು ಅಣ್ಣ ಕೊಡೋದ ವೀಡಿಯೋ ಅಂಚ ಏತು ಸಲ ಡಿಲೀಟ್ ಮಾಡ್ಕೊಂಡು ಪಾಂಡೆ ನಿಜವಾದ ಯೂಟ್ಯೂಬ್ ಡಿಲೀಟ್ ಮಾಡ್ತಾರೆ ಬಲ್ಲಿ ಆಂಡಲೆ ಎನ್ನ ಪ್ರಾಬ್ಲಮ್ ದಾಲ ಅನ್ಪೇರ ಆಪುದು ಐದು ಅದೇನು ತೂಪುನಿ ಅವತ್ತು ಮನ್ಪೇರ ಆಪುನಿಗೆ ಪನ ಚಾನೆಲ್ ಎಂದು ಮಂತದ್ದು ಎಂಕ್ಲ ಒಂದೇನು ಲಾಂಗ್ವೇಜ್ ಚೇಂಜ್ ಮನ್ಪೇರ ಆಪುನಿಗೆ ಅನ್ನ ಪೂರೆಲ್ಲ ಗೊತ್ತಿಪ್ಪು ನಾವು ಮನ್ಪೇರ ಗೊತ್ತಿತ್ತು ನಾಲ್ಕು ಹೋದು ಮನ್ತದ್ದು ತೂವೇರು ಗೊತ್ತಿದ್ದ ನಕ್ಲೆ ತೀಯರ್ ಆಪುಜವು ಇಂಗ್ಲೀಷ್ ಇದೆ ದಾದ ಬಗುಲು ಅಲ್ಲೇ ಗೊತ್ತಾಪುದು ఒక యూట్యూబ్ దక్లే గాండాది మళ్ళీ కొంచెం ఇంగ్లీష్ కోరదు తూకా వాయిస్ ಒಂಜಿ ಇಂಗ್ಲೀಷ್ ಮನ್ಪುಗ ಅಂಚ ಆದಿಪ್ಪುಡು ಅಂಚ ಬೊಕ್ಕ ಕೆಲವರ ನಂಜಿ ಕ್ವಶನ್ ಇಪ್ಪುನು ಪಂಡ ಪಂಡ ಒಂಚೂರು ವ್ಯೂಸ್ ಇತ್ತೆ ಕಮ್ಮಿ ಅಂತ ಬರ್ತಾನೆ ದಾದ ಪಂಡ ವ್ಯೂಸ್ ಕಮ್ಮಿ ಆಪುನಿ ದುವೆ ಪ್ರಾಬ್ಲಮ್ ಎನ್ನ ಪಂಡ ಎನ್ನ ವೀಡಿಯೋ ಪಾಡ್ನಿ ಡಿಲೀಟ್ ಮನ್ಪುನಿ ದಾದಂದರ ತುಲಿತೆ ಅವ ಇಂಚಿನ ಡಬ್ಬಿಂಗ್ ಊರ್ನಂದೇ ಗೊತ್ತಿತ್ತು ಇಂಗ್ಲೀಷ್ ಬಗ್ಲು ಅಲ್ಲಿ ಯಾನ್ ಪಾತ್ರೆ ಒಂಜೆಲ್ಲ ಬರ್ತಿತ್ತು ಯಾಂತೆ ವೀಡಿಯೋ ಅಪ್ಲೋಡ್ ಮಂತನೇ ಬೊಕ್ಕತ್ತು ಏಸಲ ಅನಗಂಡು ನಾನು ಎಂಚ ಬೂರ್ನ ಅಂದು ಒಂಜಿ ತೀರ ಪೋಡು ಯೂಟ್ಯೂಬ್ ಪಂಡ ಎಂಚ ತರಬೇನೆ ಗೊತ್ತಾನೆ ಪಂಡ ಯೂಟ್ಯೂಬ್ ಚಾನಲ್ ಓಪನ್ ಅಂತ ನಡ್ಕ ಒಂಜಿ ಟೆನ್ಷನ್ ಏನು ತಿಪ್ಪುನೆ ಪಂಡ ಎಲ್ಲದಾದ ವೀಡಿಯೋ ಪಾಡ್ನಿ ಇನ್ನಿದಾದ ವೀಡಿಯೋ ಪಾಡ್ನಿ ಇನ್ನೊಂಜಿ ಟೆನ್ಷನ್ ಇಪ್ಪುನು ಇನ್ನು ತೊಂಜ ಆಂಡ್ ಎಲ್ಲಂಜಿ ವೀಡಿಯೋ ಪಾಡ್ನಿ ಪಂಡದು ಒಂಜಿ ಟೆನ್ಷನ್ ಇಪ್ಪುನು ಐದು ಬೊಕ್ಕ ಅಂಚ ವೀಡಿಯೋ ಪಾಡ್ನಾಗ ಅಂಚಾಪುನು ಗೊತ್ತಾನೆ ದಾದ ಇನ್ನು ಪಾಡ್ನಿ ದಾದ ಎಲ್ಲದಾದ ವೀಡಿಯೋ ನಮ್ಮ ಪಾಡ್ನಿ ಪಂಡದು ಅಂಚಾಪುನು ಐದು ಬೊಕ್ಕ ವೀಡಿಯೋ ಪಾಡ್ದು ಪ್ರಾಯದ ಬೊಕ್ಕ ವ್ಯೂಸ್ ಆಯ್ತದ ಅನ್ನ ಟೆನ್ಷನ್ ವ್ಯೂಸ್ ಚೂರು ಕೊಸಿಯ ವ್ಯೂಸ್ ಆಯ್ತು ದಾಲ ಪೋಯ್ತು ಅವು ಒಂಜಿ ಟೆನ್ಷನ್ ರಡ್ಡ್ ಟೆನ್ಷನ್ ಅದು ವ್ಯೂಸ್ ಪೋಯ್ತೀನಿ ಅಂತ ಐದಕ್ಕೊಂದು ಬೂರ್ನಾಗೊಂದು ಡಬ್ಬಿಂಗ್ ಎನ್ನೆ ಡೌಟ್ ಏನಕ್ಕೆ ಎನ್ನೆಟೆ ಬೂರ್ನೆ ಅಂತ ತಕ್ಲಿಡು ಬೂರ್ ಚಡಿಪೋ ಡಬ್ಬಿಂಗ್ ಎಂಚಿನಂದೇ ಗೊತ್ತಿಚ್ಚಿ ಡಬ್ಬಿಂಗ್ ಬೂರ್ನು ಅಂಡ ಅವು ಒಂಜಿ ಟೆನ್ಷನ್ ಅಂಡ ಊರೆಲ್ಲ ಒಂದು ಮಂತವ್ರ ಸಯ್ಯದಂಚಿ ಯೂಟ್ಯೂಬೆ ಬುಡ್ಕ ಅಂಚನ್ ಮನ್ಪು ಟೆನ್ಷನ್ ದಾಯ ಮನ್ಪುನಿ ಪೊಕ್ಕಡೆ ಬುಡ್ಕ ಅಂಚ ಪಂಡದು ಕುಲ್ಲುಗ ಪನ್ನಾಗ ಆಂಡಲ ಪಿರ ಬರೋರ ಮಂಡೆ ಕೊರೆ ಉಂಡು ಗೊತ್ತಾನೆ ಎನ್ನಿನ ಪೋಯ್ ಬುಡ್ಕ ಕೊಡ್ಚಿ ಆಯ್ತಾ ಟೆನ್ಷನ್ ಮನ್ಪುನ ಕೊಡ್ಚಿ ಆಂಡಲ ಮಂಡೆ ಡೋರವರು ಕೊರೆ ಬ್ಯಾಡೆಂಡ ಚಾನೆಲ್ ಇಂಚಾಪು
ಅಂಚ ಆಂಡ ಆಟೋ ಡಬ್ಬಿಂಗ್ ಪಂಡ ಇಂಚೆ ಪಬ್ಬುರಿ ಶುರುವಾಯಿನಿ ತುಂಬು ಪೂರ ಬೂರೋದಿಜ್ಜ ಇತ್ತಂಜಿ ಮೂಜಿ 4 ತಿಂಗಳು ಇಂಚ ದಾದ ತೆಡ್ಲ ಹಾಕಿದ್ರೆ ಗೊತ್ತಿಜ್ಜನ್ನ ಚಾನ್ಯಾರು ಆಟೋ ಡಬ್ಬಿಂಗ್ ಬೂರ್ನ ಅಂಡೆ ಐದಕ್ಕ ವ್ಯೂಸ್ ಎಂಚಿನ ದಾದಾಪುಂದಿಜ್ಜಿ ವ್ಯೂಸ್ ಕಮ್ಮಿ ಆಪುಂಡು ತನ್ನತಿಗೆ ಇತ್ತ ಇಯರ್ ಪಣ ಎನ್ನ ತಪ್ಪುಂದಿತ್ತನ ಮಲ್ಲೆ ಇಜ್ಜಿ ವ್ಯೂಸ್ ಕಮ್ಮಿ ಆಗುದು ಯೂಟ್ಯೂಬ್ ತಕ್ಕಲನೆ ಅದಕ್ಕೆ ತಪ್ಪು ಎನ್ನ ಇಂಗ್ಲೀಷ್ ರಿಪೇರ್ತದೆ ಇಂಗ್ಲೀಷ್ ಮಾಡುವರಾಗಿತ್ತು ಮಲ್ಲ ತುಳು ಬರ್ಚಿ ಇಂಗ್ಲೀಷ್ ರಿಪಾಡು ಅಂಚ ಪೂರೈತಲ್ಲ ಅಂದಿದ್ದ ಟೆನ್ಷನ್ ಆಯ್ತಲ್ಲ ಟೆನ್ಷನ್ ಬರ್ಚಿ ಅದು ಅಂಚ ಮಂತ್ರಿ ಅಂಚ ಪನ್ಪುಣಿ ದುಮ್ಮುಲ ಅಂಚನೆ ನಮ್ಮ ಒಂಜಿ ವೀಡಿಯೋ ಫೋನ್ ದಿತ್ತನ ಒಂಜಿ ವೀಡಿಯೋ ನಮ್ಮ ಪಿರ ಒಂಜಿ 4 ವೀಡಿಯೋ ವ್ಯೂಸ್ ಬಾರಿ ಕಮ್ಮಿ ಹೋಗಿ ಎನ್ನ ಮುರಡಿ ಒಂಜಿ ಒಂದು ತಿಂಗಳಿಗೆ ತುಂಬ ಒಂಜಿ 10-15 ದಾಂತ ಒಂಜಿ ವೀಡಿಯೋ ಪೋಂಡು ಐದಕ್ಕೆ ಒಂಜಿ 4 ವೀಡಿಯೋ ಮುಂಚೆನೆ ಹೋಗುಜಿ ಅಂಚ ಅವೇ ಕಿರಿಕಿರಿ ಹೊರವರ ಅಂಚ ಟೆನ್ಷನ್ ಹಾಕ್ನವರು ಅಂಚ ಸಾರಿಗೆ ಬುಡ್ದು ಬುಡ್ಕ ಅಂಚ ಬುಡ್ದು ಬುಡ್ಕಂಡು ಎನ್ನಿಂದಲ್ಲ ಆಲೋಚನೆ ಬರ್ಕೊಂಡು ಹೋಗಿ ಅಂಚ ಅದು ಎಂತಲೇ ಎಂಗ್ಲ ಓಡಲ್ಲ ಅಂಚನೆ ಶೋಕ್ ಎಂಗ್ಲ ಕಿನ್ನಿಂದ ಒಂದು ಪಾತ್ರೆ ಉಂಟು ಅಲ್ಲಿ ಚಂಡಿ ಮುದ್ದೆ ಅಂತ ಅಲ್ಪದಲ್ಲಿ ಅವು ಎಂಗ್ಲ ಕೂತ ಆಯ್ತಾ ಮುದ್ದೆ ಎಲ್ಲ ನೀರು ಇಪ್ಪನದು ಬರ್ಸ ಇದನ್ನದೆ ಆಯ್ತಾ ಅಡಿಗೆ ಪೋತನೆ ಅದಕ್ಕೆ ಫುಲ್ಲು ಚಂಡಿ ತುಲೆ ತೋಪವೆ ಅಂತಲೇ ಹೆಂಗ್ಲ ಕಾಂಪಾರು ತುಲೆದೆ ಇದು ಕಾಂಪಾರು ಚಂಡಿ ಅದು ಪೂತೈತ ಮುದೆಲೆ ಕೆಪ್ಪಿ ತುಚ್ಚುನು ಪೂತೈತ ಮುದೆಲೆ ಪ್ರಪೋದು ಗಲೀಜು ಕಟ್ಟದಲ್ಲ ಗಲೀಜು ಚಂಡಿ ಅದು ಅಲ್ಲಿಗೆ ಸೇಲೆ ಮಂತಲೆ ಏತಲ ಸೇಲೆ ಉಂಟು ಒಂದೇ ಮಿನಿ ಸೇಲೆ ಅಂತ ಎಂಗ್ಲೈತೆ ಕೊನೋನಾಗ ಏತು ಬೇಜಾರಾಪುನು ದೇವರೇ ಎಂಗಲ ಕಿನ್ನಿ ಮಾತ್ರ ಏತಕ್ಕೆ ಸೇಲ್ ಹಾಪನಿ ಗೊತ್ತಂడి నేను సేల్లో ఉంటుంది ఓ మరేంజి రెడ్ జన కమెంట్ అది ఏతಕ್ಕೆ ಕಾಸು ಸೇಲ್ ಹಾಪನು నేను 3000 ಆಗೋ ಕೊಡ್ತೀನಿ ಕಿನ್ನಿನ 3000 ಸೇಲ್ ಹಾಪನಿ ಕಿನ್ನಿ ಮೇತೆ ತೋಡಿದ್ರೆ ಅಕ್ಲೆಗೆ ಕೊನ ಟೈಮ್ ಇಚ್ಚಿದೆ ರಜೆ ಇಚ್ಚಿಗೆ ಬೇಲೆಗೆ ಅಂಚೆ ಮಂಗಳವಾರ ಬರ್ಪಂಡಿತ್ತೆ ದಾದ ಗೊತ್ತಿಜ್ಜಿತ್ತು ಇನಿ ಬರ್ಪೇರತ್ತು ರಡ್ಡಿನ ಬುಡ್ದೂನ್ ಪನ್ಪೇರೋರ ದಾದನ್ ಗೊತ್ತಿಜ್ಜಿ ಬರ್ಪಾನು ಅಂಚ నేను ಕೊರೋನಾಗ ಮಸ್ತ್ ಬೇಜಾರು ಅಂದು ಹಂಗಾರತೆ ಅಂದು ಎಂಕ್ಲ ಪಂಡ ಇಂಚನೆ ಗೊಬ್ಬೊಂದು ಬತ್ತಿರ್ತದೆ ನಾನು ಕೊನೊಯ್ ನಾನು ಒಂಜಿ ದಿನ 2 ದಿನ ಕಿನ್ನಿದಾನೆ ಇನ್ನೇನು ಏಯ್ ನನ್ನ ಕೆವಿನ್ ಪರಿಪ್ಪನ ಯಾ ಎಂಕ್ಲೆ ಮೊಲೆಗೆ ಕಿನ್ನಿದ್ದು ಪುದಾರ್ ದೀರ್ತು ಜದಾಯಬಲ್ಲೆ ಎಂಗ್ಲ ಪುದಾರ್ ಮುಲ್ಪ ಪುದಾರ್ ದೀದು ಐದು ಅದಕ್ಕೆ ಅಕ್ಲಿ ಪೋಯಿನ ಅವ್ರು ಬೇಟ್ ಅಕ್ಲಿಗೆ ಇಷ್ಟ ಏನ ಪುದಾರ್ ದಿತ್ತೇನೆ ಅಪ್ಪ ಕೈಕ್ ಪುದಾರ್ ಕಂಪ್ಯೂಸ್ ಇಂಕ್ಲು ಏರೇನು ಲೆಪ್ಪುನು ಎಂಕ್ಲ ಪುದಾರ್ ದಿತ್ತಿಜ ಎಂಗ್ಲ ಗುಂಡ ಲೆಪ್ಪುನು ಅಪ್ಪ ಕನಿತ ಗೊತ್ತಾಪುನು ಗುಂಡ ಲೆಪ್ಪುನಾಗನೆ ಬಪ್ಪ ಅಕ್ಲ ಇನ್ನ ಪುದಾರ್ ದೀಪಾರನ್ನು ಗೊತ್ತಿದ್ದಿ ಲೇಕು ಅದೇ ಅಂದ ಅಲ್ಲೇನು ಎಂಗ್ಲ ಪತ್ತನೆ ಕೇರ್ಲೆಸ್ ಬುರ್ದು ತೂದು ಸೀದಾ ಪೋಂಡ ಪಿರೋಡ ಬೆರಿಯ ಪಾರವರು ಪಾಲ್ ಕೊಂಚ ಟೈಮು ತಿಂದ್ರೆ ಪಾಡಿನ ಭಾರಿ ಖುಷಿ ಅಲ್ಲಿ ಇನ್ನು ತುಲೆ ರೋಮ ಚಂಡಿ ಮಂತದಂತಲೇ ಪೂತೆ ಅಡಿಕೆ ಪೋತಾನೆ ನೀರು ಪೂರ ಮೇಲಿಗೆ ಅದಿಪ್ಪು ಬೂಡ್ತಾನೆ ಅಪ್ಪೆದು ಜೋರುಲ್ಲ ಅಲ್ವ ಅಲ್ಲ ಅಪ್ಪೆನೇ ಸಾಧಾರಣ ಚಾರು ಅಪ್ಪೆದು ಜೋರುಲ್ಲ ಅದ ಜೋರುಲ್ಲದ ಕಾಂಡೆಲಕ್ಕಿ ಕೂಡಲೇ ಪೇರ್ ಮೈಪುಂಡು ಯಾಕ ಎನ್ನ ಕಂಡನು ಬೇಗ ಪುಚ್ಚೆ ಮಾಡ್ಕೊಂಡು ಕಾಂಡೆಲಕ್ಕಿ ಕೂಡಲೇ ಪುಚ್ಚೆಲೆ ಬಂಜಿ ಕೊಂಚ ಫಸ್ಟಿಗೆ ಪಾಡು ಒಕ್ಕ ಪೂರ ಪುಚ್ಚೆಲೆ ಮೊಲೆಗೆ ಲಕ್ಕಿ ಕೂಡಲೇ ಪೇರು ಬೆಚ್ಚ ಬಂದದ್ದು ಆಡೋಡು ಬೇರೆ ಬೆಚ್ಚ ಅದೇ ಸಮಾಧಾನ ನಿಂತಿದ್ದ ಕೊನೆಯ ಹಾಕ್ಲಿ ಗೊತ್ತು ಎಂಚ ತೂಪೇರು ದಾದ ತೂಪೇರು ಎಂಚ ಪೇರು ಬಂದದು ಎಂಕ್ಲ ಮೂಲೊಂಥರ ಬಾಲ್ಯದಲಕ್ಕ ತುಪ್ಪ ಅಂಚಾದ ಎಂಕ್ಲೆ ಬೇಜಾರಪ್ಪನು ಕೊರೋನಾಗ ಎಂಕ್ಲು ಆಪ್ರೇಷನ್ ಮಂತದನ್ನ ಲೈಕ್ ಬಂದ ಅಲ್ಲ ಫಸ್ಟ್ ಕಿನ್ನಿಲ್ಲ ಅಂಚನೆ ಕೊರೋನಾಗ ಒಂಜಿ ಯಾವ ಫಸ್ಟ್ ಬೊಕ್ಕ ಒಂಚೂರು ಅಭ್ಯಾಸ ಅನ್ನ ಫಸ್ಟ್ದೊಂಜಿ ಕಿನ್ನಿನ ಕೊರೋನಾಗ ಎಂಕು ಒಂಜಿ ದಿನ ಎತ್ತು ಅನ್ನ ಸಮಾಧಾನ ಅಂತ ಕಂಟ್ರೋಲ್ ಅಂತಿಲ್ಲ ಕಣ್ಣ ನೀರು ಚಪ್ಪುನ ತಪ್ಪುಜಿ ಕುಂತುಜಿ ಪಂಡ ದಾದ ನಗಲು ಕೊನ್ನಾಗ ಬುಲಿಪುನಾಗ ಅವೇನು ಅಂಚ ఒక ಪಾಪ ಹಾಕ್ಲಿಕ್ಕೆ పోయినాಗ್ಲು వీడియో కాల్ ఉంటుంది ఆయన కిన్ని బుర్రతో చెప్పారు మాత్ర అట్లాగే బేజారాదిತ್ತು కిన్ని ములు గొప్పొంది సోకుండు కిన్ని అనేది
ಅಂಚದಾದ ಬೇಜಾರು ನಿಂಗೆ ಇದು ಅಕ್ಕ ಹಿಂಗೆ ಗುಡ್ಚಿ ಸೇಲ್ ಮಂತ್ನಾಗ ಬೇಜಾರು ಈಗಲೇ ಕಾಸ್ತಿಕ್ನ ಪ್ರಶ್ನೆ ಆಯ್ತು ಸೇಲ್ 3,000 4 ಸಾವಿರ ಸೇಲ್ ಆಗ್ಬಿಟ್ಟಿಲ್ಲ ಕಿಂಗ್ ಈಗಲೇ ಕಾಸ್ತಿಕ್ನ ಪ್ರಶ್ನೆ ಆಯ್ತು ಎಂಗ್ಲೆ ಕೊರೋನಾಗ ಮಸ್ತ್ ಬೇಜಾರು ಅದಕ್ಕೆ ಈಗಲ ಒಂದು ಪಿಚ್ಚೇನು ಆಪ್ರೇಷನ್ ಅಂತ ಒಂದು ಪಿಚ್ಚೆ ನಾನು ಮಲ್ಲಿ ನಷ್ಟು ಎಂಜಿಲ್ಲ ಅಲ್ಲಿ ಅಲ್ಲೇನು ಆಪ್ರೇಷನ್ ಮಾಡ್ಬೋದು ನಾನು ಪಿಚ್ಚರ್ ಮನ್ಪಾಗ ಆಪ್ರೇಷನ್ ಅಂಚ ಬೊಕ್ಕ ರಗಲೆ ಇಜ್ಜಾಯ್ತ ಅನ್ಪಕ್ಕಡೆ ಕಿನ್ನಿದಿಂದ ಎಂಗ್ಲೆಗೆ ಬಂದ ಮಸ್ತ್ ಬೇಜಾರು ಎಂಗ್ಲೆ ಕೊರಿಗೆ ಕೊರೋನಾಗಾನೆ ಹಾಕೊಂಡು ಸಾಂಗ್ ಕೇರ್ಲತ್ತು ಒಂದು ವರ್ಷ ಕುಚ್ಚನ್ ಸಾಂಗ್ ಕೊಂಡು ಸುಲಭ ಹೆಚ್ಚಿ ಮಸ್ತ್ ಖರ್ಚು ಎಲ್ಲ ಮೂಜಿ ಕುಚ್ಚನ್ ಸಾಂಗ್ ಕೊಡಂಡ ಬಂದ ಎಂಕ್ಲ ಅಂದೇಟು ಕೆಲವರಿಂಚ ಪಾಡುವ ಗೊತ್ತಿದ್ದೆ ಮುಗ್ಲು ಇಂಚಪುರ ಒಂದು ಮಂತ್ ಪಾಡುವ ಬೈಯಡು ಸ್ಟಿಕ್ ಅಂಚಪುರ ಆಯ್ತು ಸ್ಟಿಕ್ ಎಂಜ ಗೊತ್ತನೆ ಒಂಜಿ ಪ್ಯಾಕೆಟ್ 4 ಖಾಲಿ 100 ರೂಪಾಯಿ ಅವು ಒಂಜಿ ದಿನಕ್ಕೆ ಸಮ ಹಾಕೊಂಡು ಕೊರೋನಾಗ ಕಾಂಡೆ ಬೈಯಡು ಪಾಡು ಅಂಚ ಅದು ಶೇಲೆತದೆ ಜೋರುಲ್ಲ ತೈ ಜೋರುಲ್ಲ ಒಂದು ಶೇಳತನು ಇತ್ತು ಅಂಚ ತೋಡು ನೇನು ಕೊನನಗ್ರ ನೋಡಿದ್ರಿ ಮಸ್ತ್ ಬೇಜಾರು ಎಂಗ್ಲಂಚ ಪುಚ್ಚೇನು ರಡ್ಡೆಲ್ಲ ಪೂರೆ ನೋಡ್ಬೇಕು ನನಗೆ ಕಿಂದಿಗೆ ಪಾನೆ ಬಿಡ್ತೀನಿ ಎಂಗ್ಲ ಔಟ್ ಹೋಯ್ತು ಅವು ಮಲ್ಲ ಅಮ್ಮ ಪಿರ ಪ್ರೆಗ್ನೆಂಟ್ ಅನ್ನಕ್ಕೆ ಒಂಥರ ಡೌಟ್ ಉಂಟು ಗೊತ್ತಿರ್ತೇವೆ ಇಂಥ ಆಪ್ರೇಷನ್ ಅಂತ ಹೋಯ್ತು ಅಂತ ನಾವು ಒಂದು ಜನ ಪಿರ ನಾವು ಒಂದು ಕಿರಿಕಿರಿ ಹಾಕೊಂತೀನಿ ಅದಕ್ಕೆ ಆನ್ ಪುಚ್ಚೆಗೆ ಆಪ್ರೇಷನ್ ಅನ್ಪಾಗ ಅಂದ್ರೆ ಎಂಗ್ಲು ಫಸ್ಟ್ ಕೊಂಚ ಪೊಣ್ಣು ಪುಚ್ಚನ ಆಪ್ರೇಷನ್ ಅನ್ಪಣ್ಣು ಆನ್ ಪುಚ್ಚೆನ ಎಂಗ್ಲು ಮುರ ಫಸ್ಟ್ ಡೇಟ್ ಆಪ್ರೇಷನ್ ಅನ್ಪಣ್ಣು ರಗಲ್ ಇಜ್ಜಾನು ಟೆನ್ಷನ್ ಇಜ್ಜಾನು ಅಂಚ ಅಪ್ಪಗೊಂದು ಉಜ್ಜನಿಕ್ಕೆ ಎಂಗ್ಲಿಗೆ ಇನ್ನಿ ಅಂದು ಅದೇ ಅಂಚ ಎಂಕ್ಲೆದು ಎಂಕ ಕೊನೊಪ್ಪುನಂಡ ಕಿಂದಿ ಕೊನೊಪ್ಪುನಟೇ ಬೇಜಾರು ಪ್ರಾಬ್ಲಮ್ ಇದೆ ಆಡಿಚ್ಚಿ ಇಂಚ ಕಿಂದಿ ಕೊನೊಪ್ಪುನಂಡ ಮಸ್ತ್ ಬೇಜಾರು ಕೊನೋನಾಗ ಅವನು ರಡ್ಡು ತಿಂಗೋಲಿಪ್ಪು ಎಂಕ್ಲೊಟ್ಟಿಗೆ ನಿಂದು ಅದು ಕೊರೋನಾಗ ಒಂದು ಬೇಜಾರು ಹಾಕೊಂಡು ಒಕ್ಕ ಕೆಲವು ದಾಖಲೆ ಕೊನೋದಾದೆ ಗೊತ್ತಂದೆ ಕೊಯ್ಸಲ್ಲ ತಿಟ್ಟು ಕಿನ್ನಿಲ್ಲ ಅಂಚನೆ ರಡ್ಡು ಆನ್ಕೊಂಡು ರಡ್ಡು ಕಿನ್ನಿಲ್ಲ ಒಂಜಿ ಕಡೆ ಕೊಂದಿತ್ತೇರಿ ಗುರ್ತದಾರಿ ಪದೊಂದು ಕೊಂದಿತ್ತು ಸೇಲ್ ಹಾಕೊಂಡು ಕಾಸು ಕೊಡ್ತೀವಿ ಕೊಂತೀನಿ ಯಾರು ಅಂಚೆ ರಡ್ಡು ಕುಚ್ಚೆಲ್ಲ ಕೊಂದಿತ್ತೇರಿ ಕೊಂದು 3 ತಿಂಗಳು ಅಕ್ಲೆಲ್ಲ ಒಂಜಿ 6 ತಿಂಗಳು 7 ತಿಂಗಳು ಇತ್ತು ದಾದನ ಒಂದು ಸೈಂಡ್ ಅವು ರಡ್ಡು ತಿಂಗಿಲ್ಲ ದಾದನ ಗೊತ್ತು ಸ್ವಲ್ಪ ಇಂಚಿನ ಕುಚ್ಚೆಲೆಗೆ ಸೀಕಿಗೆ ಅಂಚ ಸೈಂಡ್ ಅವು ಎತ್ತು ಬೇಜಾರು ಹಾಕ್ನು ಪಂಡ ಅಂಚಪ್ರ ಕೇರ್ನಾಗ ಎಂಕ್ಲೇ ಬಣ್ಣ ಇಂಚಂದು ಅಂತದ್ದು ಗುರ್ತಾರ ಕೊರ್ನಾಗ ಒಂದು ಮಸ್ತ್ ಬೇಜಾರು ಹಾಕ್ನು ಸೈಂಡ ಅನ್ನಾಗ ಅಂಚ ಒಂದು ಎಂಕ್ಲೆನಾಗ ಕೆಲವು ಪಂಡ ಹೆಂಗೆ ಹೋಗ್ತದೆ ಎಂಕ್ಲು ಪುರ ಎಂಚ ಪಿದೇ ಪುರ ಬುಡ್ಪುಜ ಪಂಡ ಎಂಕ್ಲು ಮೋಜು ಪುಚ್ಚೆಲ್ಲ ಪಿದೇ ಎಂಚ ಪಾಯರ ಪಂಡ ಬುಡ್ಪು ರಡ್ಡು ಪುಚ್ಚೆ ಕಟ್ಟುಪಾಡುವ ಒಕ್ಕೊಂಜಿ ಮ್ಯಾಗಿಲ್ಲ ಅಲ್ಲದೆ ಮ್ಯಾಗಿನಾಗಿ ಕಟ್ಟುಪಾಡ್ಜ ಅನಾಲ ಅಂಚ ಪೋಪುಜಲ್ ಒರೋರ ಸಿಕಾರಿ ಪೋಪುಜಿಂದ ಒರೋರ ಪಪ್ಪಿರ ಬಲಿ ಬರೋಡು ಎಂಕಲು ಕೈಟು ಪತ್ತೊಂದಲ್ಲ ಎಂಕಲು ಒರೋರ ಬಲಿ ಬರೋಡು ಅಂಚ ಅದು ಪಿದ ಇಂಚ ಪುಚ್ಚೆ ಅಂತ ಬುಡ್ಪುಜ ಇದಾದ ಕಂಚಪುರ ಸೀಕ್ ಕಂಚಪುರ ಬರ್ಪುಜಿ ಈ ಮುಕ್ಳು ಪುರ ದಾದ ಮನ್ಪಿರ ಪಂಡೆ ಫರ್ಷನ್ ಪುಚ್ಚೆಗೆ ಜಾಸ್ತಿ ಇಂದು ಪುರ ಒಂಚೂರು ಒಂದು ಆಯಟಿಗೆ ಇಂದು ಹಾಕೊಂಡು ಮುಕ್ಳು ಪುರ ಕೊನೋದು ಇಡೀ ಊರು ಬಲಿ ಬರ್ಕೊಂಡೈತೆ ಆ ಪುಚ್ಚಲ್ಲಿ ಎప్పుడు ಒಂಚೂರು ಜಾಸ್ತಿ ಇಂದು ಬರ್ನ ಬೇತ ಪುಚ್ಚಲು ಒಟ್ಟಿಗೆ ಅಂದು ಅನ್ಕೊಂಡಾಗ ಅಂಚ ದಾದಿಪ್ಪು ಸೈದನಿ ಅಂಚೆ ಅಂದು ಗೊತ್ತಿಜ್ಜೆ ಅಂಚ ಕೊಡೊಂಜಿ ವೀಡಿಯೋ ಪಾಡ್ನೆಟ್ ಆಟೋ ಡಬ್ಬಿಂಗ್ ತಂದು ಒಂದು ವೀಡಿಯೋ ಗೊತ್ತಿಜ್ಜಿ ಪಿರನ್ನೆಟ್ಟು ಇಂಗ್ಲೀಷ್ ಮಾತಾಡುವ ಲೆಂಚಿನ ಎನ್ನ ಸ್ವರನ ಬರ್ಪುನದು ಇಂಗ್ಲೀಷ್ ಬರ್ಪುನದು ಎನ್ನ ಚಾನೆಲ್ಗೆ ತೆಡ್ಲು ಹಾಕದೆ ನಂದು ಐಕ್ಯ ಪನ್ನೆ ಮಸ್ತ್ ಒಂಜಿ ಮೂಜಿನ ತಿಂಗೋಲ ಅಂತ ತೆಡ್ಲು ಹಾಕದು ಅವು ಸರಿಯೇ ಆತಿಜ್ಜಿ ನನ್ನ ಚಾನೆಲ್ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತುಕ್ಕ ಮಲ್ತುಲೆ ನನಗೆ ಗೊತ್ತಿದ್ದೆ ನನ್ನ ವೀಡಿಯೋ ಬರ್ಪಾಲೆಜ್ಜ ಬರ್ಪಾಲಿಗೆ ಅಂದು ಬಾಯ್ ಮಂಪ್ಲಿ ಬಾಯ್ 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 ನಮ್ಮ ನೆಕ್ಸ್ಟ್ ವೀಡಿಯೋ ತೂಕ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ ತುಚ್ಚು ಅಲ್ಲಿಗೆ ಶುರು ಹಾಪನವ್ರ ಊರ ತುಚ್ಚರ ಹಾಕ ಪೆಟ್ಟು ಬರ್ರೇನು ಪೆಟ್ಟುಲ್ ಅವರ್ದ್ರಿ ಬಾಯ್ ಮಂಪ ನಮ್ಮ ಬಾಯ್ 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 ಟಾಟಾ ಬಾಯ್ ಬಾಯ್ ಶೇಳು ಎಂಕ್ಲೆಂಚಿನ ಪತ್ತು ಪುಂಚಿನೆಲ್ಲ ಮನ್ಪುಜಾರು ಹೊರ ಮುದ್ದೆ ಬಂತದ್ದು ಪುಂಚಿ ಇಂಚ ದೀಪದೆ ಇಂಚ ಪುಂಚಿ ದೀಪದೆ ಇಂಚ ಪತ್ತದ ಹೆಂಗೆ ಪುಂಚಿ ಬಾ ಇಂಚ ಬಂದದ್ದು ಪುಂಚಿ ಆನರ್ ಮನೆ ಪೂಜಾರು ಶೇಳದ ಪುಟ್ಟಿ ಅಂಕಲ್
ಟಾಟಾ ಬಾಯ್ ಬಾಯ್. ನೆಕ್ಸ್ಟ್ ವಿಡಿಯೋ ತೂಕ ಬಾಯ್.